ತುಳುನಾಡು ಈರ್ ತೂಯಿನ ಮಟ್ಟಡು ವಿಷತ ಜಾತಿಲಿ ಎತ್ತುಲ್ಲ ಸತ್ಯದ ಕಂದೊಡ್ಡು ಈ ಪದಾರ್ಥ ಮಂದ ಕಂದೊಡಿ ಪದಾರ್ಥ ಮಂದ ವಿಷಯ ಬಹುಶಃ ಸರ್ಪಡು ಮನೆ ಕಂದೊಡ್ಡು ಮಾತ್ರ ಮೇಲ್ಕುಡಿ ಕಡೆ ವಿಷಯನೇ ಆ ಊರು ತಾಗಡ ಅವು ಇಂಕಲ ವಿಷಯನೇ ಕಂದೊಡಿಟ್ಟು ಜೀವದ ಆಯ್ತು ನಮಗ್ ಒಲ್ಲು ದಾಗಂಡಲ್ಲ ಆಯ್ತಾ ವಿಷಯ ಎರಡು ಕಾರ್ಲ ಗಂಟು ಮಲ್ಲಾಗ ಆ ಆಸ್ಪತ್ರೆಗೆ ಹೋಗಿ ಕರ್ತಿಗೆ ಪುಂಡಕ್ಕೆ ಆ ಜನ ಲಾಸ್ಟ್ ಪೋರ್ತಿ ಎನ್ನ ಕಟ್ಟಬೇಕು ಬಿಟ್ಟರ್ ಅನ್ಕೊಂಡು ಇನ್ನಿಕ್ಲ ಜೀವಂತ ಉಳ್ಳೇದು ಬಿಟ್ಟರ್ ಅನ್ಕೊಂಡು 10 ರೂಪಾಯಿದ ಹೊಟ್ಟೆ ಆದಿತ್ತು ಉಳ್ಳೇ ಹೊಟ್ಟೆ ಆಗುತ್ತೆ ಅಂಚನ ಕಾಯನ್ನು ಕಟ್ ಮಾಡ್ಕೊಳ್ಳೋದು ಬಂದೈತೆ ಯಾನ್ ಬೇಕು ಎಲ್ಲ ಜಗತ್ತಿಗೆ ಯಾನ್ ಈ ದೇರ್ ಮದ್ದು ಕೊಟ್ಟು ಐಟೆ ಗುಣ ಮಾಡ್ತಾರೆ ಕೊಡ್ತಂತಾರೆ ಆಯಂತೂ ಕೊಡ್ತಂದ್ರೆ ಆಯ ಧೈರ್ಯ ಕೊರಡಿ ಒಟ್ಟು ಗುಣಗುಲಾನ ಧೈರ್ಯ ಕೊಡು ದಾಲಾಪತಿ ಗುಣ ಹಾಕೋದು ಅನ್ಪಣ್ಣದು ಬೆಚ್ಚಿರೇನ್ ತುಂಬಾ ಬಾಯಿ ಕೊಡು ಹೂವು ಎಣ್ಣೆ ಈ ಮರದ ತಾಗಿನ ಮರದು ಅವು ಇಂಕು ಪುಸ್ತಕ ಕೂತು ಕಲ್ಪನ ಡಾಕ್ಟರ್ ಸುರುಕಾದು ಈ ಕಲ್ಲು ಬಂದಿನಂಡ ಈ ಕಲ್ಲು ದಾದ ಇನ್ನು ಕಲ್ಲು ಸ್ವಲ್ಪ ಹಾಕೊಂಡ ಸ್ವಲ್ಪ ಬರ್ತಾವ ಅವು ಒಂಚೂರು ಬ್ಲೇಡ್ ಕ್ರ್ಯಾಕ್ ಮಾಡ್ತಾವ ಹೊಡ್ಬೇಕು ಇನ್ನೇನು ಐಕೊತ್ತ ಸ್ವಲ್ಪ ಪತ್ತೋನು ಆಗಲು ಜಗುಲು ಬತ್ತಿನಗುಲ ತೀರ ಚೆನ್ನ ಬೋದಿ ನಾನೇ ಇಂಕ ಮಣ್ಣಗೆಲ್ಲ ಕುಕ್ಕರ್ಗೆ ಉಚ್ಚಾಗಿತ್ತು ಮೂಲು ಮಸ್ತ್ ಕಡೆದ್ರೆ ನಾಡಿಯಾನ ಒತ್ತಾಯ್ತು ಆಗಿ ಕುಕ್ಕ ಬೆಳ್ಳಿಗೆ ಬೆಳ್ಳಿಡು ಶ್ರೀರಾಮ್ ಸೆಟ್ ಅನ್ಕೊಂಡ್ರಿ ಸಿಟ್ಟು ಇತ್ತು ಆರು ಬಂದ್ರೆ ನಾಯಕರ ಗೊತ್ತುಂಟು ಹೇಳ್ತೇನೆ ಅಲ್ಪ ಅವರ ಇದು ಕೊಡ್ಲೇ ಬೇರೆ ಮಕ್ಕಳು ತಮ್ಮ ಹಾಕೊಂಡಂತ ಅದು ಕೊರಿಯದು ಬೇರೆ ಮಕ್ಕಳು ಬೇರೆ ಇತ್ತು ನಮಸ್ಕಾರ ಬಂಧುಲೆ ತುಳುವನಾಡು ಲಾಕ್ಸ್ ಚಾನಲ್ ವೀಕ್ಷಣೆ ಮಲ್ತೊಂದು ಪುನಃ ಮಾತಾ ಎಂಕಲ್ನ ತುಳುವಪ್ಪೆನ ಬಂಧುಲಿಗ್ಲ ಕುಡೋರ ಮೋಕೆಡೆ ಎಂಕಲ್ನ ಕಾರ್ಯಕ್ರಮ ಇದ್ಕೊಂಡು ಇನಿತ ದಿನ ಎಂಕುಲು ಒಡೆಗೆ ಬೈದ ಪಂಡ ಒಂದೊಂದು ವಿಶೇಷವಾಯಿನಂಚಿತ್ತಿನ ಎಂಕುಲ ಯಾನ್ಲ ಜೀವಮಾನೋಡು ಸುರು ತೂಪಿನಂಚಿತ್ತಿನ ವಿಷಯ ನಮ್ಮ ತುಳುನಾಡು ಹಿರಿಯಕಲ್ನ ಪಾತೆರೊಂಡು ಹಿರಿಯರಾಯನಂಚಿತ್ತಿನ ತ್ಯಾಂಪ ಸೂರ್ಯಂಜ ಗುತ್ತದ ತ್ಯಾಂಪ ಶೆಟ್ಟಿಯಾಳರು ಅರಡೆತ್ತಿನಂಚಿತ್ತಿನ ರಡ್ಡು ವಿಷತ ಕಲ್ಲಲಿತ್ತ ಆ ವಿಷತ ಕಲ್ಲನ ಒಂಜೇನ ತಿಬಾರ್ದ ಕೊಡಮಂದಾಯನ ಉಗ್ಗೆಲು ಬಾಡಿಯರು ಬಂದಾಂಡ ಕುಡಂಜೆಯನ್ನು ನೆಲ್ಲಿದಡಿ ಗೊತ್ತದ ಉಗ್ಗೆಲಗೆ ಬಾಡ್ದು ಅಲ್ಪ ವಿಷನು ಮಾಜವನಂಚಿತ್ತಿನ ಶಕ್ತಿ ದಿಂಜೆಯರು ಪನ್ಪಿನಂಚಿತ್ತಿನ ನಮ್ಮ ಇತಿಹಾಸೋಡು ಕೇಂದ್ರ ಅಂಡ ಎಂಕುಲಿನಿ ಒಲ್ಪ ಬೈದ ಬಂಡ ಈ ಕಲ್ಲು ತುಳುನಾಡದಗುಲು ತೂದಿಪ್ಪಂದಿನಂಚಿತ್ತಿನ ಒಂಜಿ ವಿಷಯ ಅವೇನ ತುಳುನಾಡದಾಗಲೇ ಎಂಕಲ ಚಾನಲ್ ತೂಪಿನಾಗಲೇ ಈ ವಿಷತ ಕಲ್ಲು ಪಂಡದಾದ ಆ ವಿಷತ ಕಲ್ಲು ಎಂಚ ವಿಷ ಗೆಪ್ಪುಂಡು ಪನ್ಪಿನ ಈ ವಿಷತ ಕಲ್ಲು ಪಸೊಂದಿನರಡನೆ ಎಂಕುಲು ಐತ ಬಗ್ಗೆ ಮಾಹಿತಿ ಕೇಂದ್ರಗುಲ್ಲ ಆರೆ ಐತ ಬಗ್ಗೆ ಅವು ಕಲ್ಲದ ಇತಿಹಾಸದಾದ ಅವು ಕಲ್ಲು ಮಲ್ಪನ ಬೇಲೆದಾದ ಬಂದು ಎಂಕಲೆಗೆ ಆರೆ ಪಂಡ್ರೆ ಎಲ್ಲರು ಎಂಕುಲು ಅರಡನೆ ಪಾತ್ರ ಬರ್ಕ ಬಲೆ ನಮ್ಮ ದುಮ್ಮೂರು ದಿಂಚಿಕ್ ಏನೊಂದು ಬತ್ತಿಪ್ಪ ವಿಷತ ಕಲ್ಲು ತುಳುನಾಡು ಐತನೇ ನಂಚಿತ್ತಿನ ವಿಶೇಷತೆಯನ್ನು ಪಡೆಯುವಂಚಿತ್ತಿನ ವಿಚಾರಗಳು ಅಂಚಿತ್ತಿನ ವಿಷತ ಕಲ್ಲು ಎಂಕುಲು ತೂಪ ಬಂದು ಎಂಕುಲು ಎನ್ನಿದಿತ್ತುಜ ಇನಿ ಎಂಕಲ್ನ ವೀಕ್ಷಕರಿಗಳ ತೋಜೋಡು ಬಂದಿನಂಚಿತ್ತಿನ ಉದ್ದೇಶೋಡು ಎಂಕುಲಿನಿ ಕೇಶವಣ್ಣನ ಇಲ್ಲಾಗ ಬೈದ ನಮಸ್ಕಾರ ಕೇಶವಣ್ಣ. ಒಂದು ವಿಷತ ಕಲ್ಲು ಸುರುಕಾದಕ್ಕೆ ಏನಂಡ ನಮ್ಮ ತುಳುನಾಡು ಈರ್ ತೂಯಿನ ಮಟ್ಟಡು ವಿಷತ ಜಾತಿಲಿ ಎತ್ತುಲ್ಲ ಸತ್ಯದ ಕಂದೊಡ್ಡು ಈ ಪದಾರ್ಥ ಮಂದ ಉಂಟು ಕಂದೊಡಿ ಪದಾರ್ಥ ಮಂದ ವಿಷಯ ಬಹುಶಃ ಸರ್ಪಡು ಮನೆ ಬೊಕ್ಕ ಕಾಳಿಂಗ ಸರ್ಪ ಅಂದ್ರೆ ಇಂಚ ಕಟ್ಟ ಕಡಮಲೆ ಐಟ್ಲ ರಡ್ಡು ವಿಧ ಉಂಟು ಒಂದು ವಿಷಯ ದಾಂತಿನ ಬೊಕ್ಕ ಒಂದು ವಿಷಯ ಎತ್ತಿನ ಕಡಮಲ ಅಂದ್ರೆ ರಡ್ಡು ಉಂಟು ವಿಧ ಉಂಟು ವಿಷಯ ಎತ್ತಿನ ಉಂಟು ಒಂದು ವಿಷಯ ದಾಂತಿನ ಉಂಟು ಕಂದೊಡಿಟ್ಟು ಮಾತ್ರ ಮೇಲ್ಕುಡಿ ಕಡೆ ವಿಷಯನೇ ಆ ಊರು ತಾಗಡ ಅವು ಇಂಕಲ ವಿಷಯನೇ ಕಂದೊಡಿಟ್ಟು ಜೀವದ ಆಯ್ತು ನಮಗ್ ಒಲ್ಲು ದಾಗಂಡಲ್ಲ ಆಯ್ತಾ ವಿಷಯ ಎರಡು ನಂಜಿ ಕಂದೊಡಿ ನಂಜಿ ಬೊಕ್ಕ ಅವು ಎಂಕಲೆ ಕುರಿ ಅಂತ ಹೋಗ್ನು ಗಾಯ ಗ್ಯಾಂಗ್ರಿಂಗ್ ಲೆಕ್ಕ ಫಸ್ಟ್ ಗಾಯ ಆದಿಪ್ಪುಂಡು ಐದು ಬೊಕ್ಕ ತಂತಾನೆ ಅವು ಕಪ್ಪ ಹಾಪುಂಡು ಕಪ್ಪಾಯಿ ಬೊಕ್ಕ ಅವು ಗ್ಯಾಂಗ್ರಿಂಗ್ ಸೇರಿಲ್ಲ ಬೊಕ್ಕ ಗುಣ ಆಪುಜಿ ಐಡು ದುಂಬೆ ನಮ್ಮ ಇನಾಂಡ ಐಕ ಮರ್ದು ಮಲ್ತದ ಯಾವ್ದಕ್ಕ ಮರ್ದು ಗುಣ ಮಲ್ತದ ಗುಣ ಆಪು ಆ ಉದಾಹರಣೆಗೆ ಬೆಳ್ಳೆಡು ಜನ ಉಂಡು ಕಾರ್ಲ ಗಂಟು ಮಲ್ಲಾಗ ಆಯ್ತು ಆ ಆಸ್ಪತ್ರೆಗೆ ಹೋಯಿನ ಕರ್ತಿಗೆ ಪುಂಡಕ್ಕೆ ಆ ಜನ ಲಾಸ್ಟ್ ಪೋರ್ತಿ ಎನ್ನ ಕೈ ತರಬಹುದು ವಿಕ್ಟರ್ ಅನ್ಪಣ್ಣದು ಇನ್ನಿಕ್ಲ ಜೀವಂತ ಉಂಡು ವಿಕ್ಟರ್ ಅನ್ಪಣ್ಣದು ಆ ಜನ ಈಡೆ ಬತ್ತಿ ಪಕ್ಕ ಯಾನರಿಗೆ ಮರ್ದು ಕೊರಿಯ 3 ತಿಂಗಳ ಮರ್ದು ಆನ ಕಂಪ್ಲೀಟ್ ಗಾಯ ಗುಣ ಆಡು ಮಲ್ಲ ಗಾಯ ಇತ್ತು ನನಗ ಒಂಜಿ 10 ರೂಪಾಯಿದ
ಕಾಯಿನ್ಸ್ ಹೊಟ್ಟೆ ಆದಿತ್ತು ಉಲಯ ಹೊಟ್ಟೆ ಆದಿತ್ತು ಅಂಚಿನ ಕಾಯನ್ನು ಕಟ್ ಮಾಡ್ಕೊಳ್ಳೋ ಪನ್ನಕ್ಕೆ ಯಾನ್ ಬೇಕಾ ಎನ್ನಡೆ ಬತ್ತಕ್ಕೆ ಯಾನ್ ಈ ಬೇರ್ ಮದ್ದು ಕೊಡ್ದು ಐಟೆ ಗುಣ ಮಾಡ್ತಾರೆ ಆರು ಇನ್ನಿಕ್ಲ ಜೀವಂತ ಉಂಟು ತುಂಡೆ ಇನ್ನಿಕ್ಲ ಆರೋಗ್ಯದ ಸಮಸ್ಯೆ ಇನ್ನಿಕ್ಲ ನಾವು ಗುರ್ತೋದಿ ಹೊಂದಿರ ಅವಮಲ್ಲ ಎಂಗ್ಲಿತ್ ಏನಕ್ಕೆ ಮನಿತೆ ಸುರುಕಾದ್ ಉಚ್ಚುದು ಚಿನ್ ಬಂದ ಮಾತಾಡ ಏನ ಬಂದ ತೂ ಬಿನ್ಬಕ್ಕ ಸುರುಕು ಆಗಲು ಪೋಡಿದ್ ಆಗಲು ಅರ್ಧ ಜೀವ ಅಲ್ಲೇ ಅದಿಪ್ಪೇರು ಐಕ್ ಬಂದ್ಬಿನಾಂಡ ಓಡ್ತಂತೆ ಆಯಂತೂ ಕೊಡ್ತಾನೆ ಆಗ ಧೈರ್ಯ ಕೊರಡಿ ಒಟ್ಟಿಗೆ ಪುನಗುಲಾನ ಧೈರ್ಯ ಕೊರು ದಾಲಾಪುಜಿ ಗುಣ ಹಾಕೊಂಡು ಅನ್ಪಣ್ಣದು ಬಚ್ಚಿರೇನ್ ತುಂಬಾತ ಬಾಯಿ ಕೊರು ಮರತ ಬಚ್ಚಿರವಡು ಏನ ಬಳ್ಳಿದ ಬಚ್ಚಿರವಡು ನಾಗ ಬಚ್ಚಿರಲ್ಲ ಎಂಚೆಲ್ಲ ಬಚ್ಚಿರೇನ್ ಸುತ್ತನು ಬಾಯಿ ಕೊರುಡನ ಅಜ್ಜರೆ ಅದಾಗ ವಿಷಾಡ್ಲಿ ಉಂಟು ನಡೆ ಉಂಟ ಸಮಾನ ಐದು ಬಕ್ಕ ಇರು ಒಡೆಲ್ಲ ಸಂಬೋದು 16 ಗಂಟೆ ಟೈಮ್ ಉಂಡ ಬಚ್ಚಿರ ಬಾಡಿ ಬಕ್ಕ ಏಕಮಲ್ಲ ವಿಷಯ ಅಂದ್ರೆ ವರ್ತ ಮಟ್ಟ ಉಂಟು ಅವ್ ಧೈರ್ಯ ಅನ್ಕೊ ಖಂಡಿತ ಇತ್ತ ಒಂದು ಪುರ ನಮ್ಮ ಆಯುರ್ವೇದ ಮರ್ದಲ್ ಹಿರಿಯರ್ನ ಆಚರಣೆ ಮಲ್ತೊಂಬ ದಿನ ಮರ್ದಲ್ ಇತ್ತ ಕೆಲವು ಆಧುನಿಕ ಮರ್ದಲ್ ಬಂದದ್ದು ಉಲ್ಲ ಇತ್ತ ಈ ಮರ್ದಗ್ಲ ಆ ಮರ್ದಗ್ಲಕ್ಕೆ ಏನು ನಾನು ಹಿರಿಯನಂಬಾರ ಹೂವು ಎಡ್ಡೆ ಈ ಮರ್ದು ತಾಗಿನ ಮರ್ದಿ ಅವು ಎಂಕುಲು ಪುಸ್ತಕ ಕೊಡು ತೂತು ಕಲ್ಪನ ಡಾಕ್ಟರ್ ಏನ್ ಪೇರು ಎಂಕುಲು ಡಾಕ್ಟರ್ ಅವು ಸರ್ವಿಸ್ 5 ವರ್ಷ 6 ವರ್ಷ ಟ್ರೈನಿಂಗ್ ಕೊಟ್ಟು ಡಾಕ್ಟರ್ ಅವು ಇಂಚ ಮಲ್ಪೋಡು ಒಂಜಿ ಒಂದು ಕೊಡ್ತಿರ್ತಾರೆ ಬೊಕ್ಕ ಅದೆಲ್ಲ ಕೆಮಿಕಲ್ ಮೆಡಿಸಿನ್ ಅವು ಒಂಜೆಗೆ ತಂಡ ಒಂಜಿ ಬೇನೆಗೆ ತಂಡ ಕಿಡ್ನಿಗೆ ತಂಡ ಬೇನೆಗೆ ಅಂಚ ನಮ್ಮ ಈ ಅಮೆರಿಕ ಮರ್ದಿಡು ಏನ ಕಿಡ್ನಿಗೆ ದಾಲ ಎಫೆಕ್ಟ್ ಯಾನ್ ಫಸ್ಟ್ ಅಲ್ಲೊಂಜಿ ಇನ್ನೊಂದು ಆಯ್ತಾ ನೀರ್ಗೆ ಎತ್ತದ ಕಕ್ಕರೆ ಗೊತ್ತಾಗಲಿ ಫಸ್ಟ್ ಒಮೆಂಟ್ ಅವ್ರೆ ಉಪ್ಪು ಬಾರ್ದು ಕೊರ್ತ ಒಮೆಂಟ್ ಹಾಕೊಂಡು ಪಿದೈಲ ಉಪ್ಪು ಕ್ಲೀನ್ ಹಾಕೊಂಡು ಬಜ್ಜಿ ಆಯ್ತು ಬಕ್ಕ ಕಾಜಿಗಾಯ ನೀರು ಕೊರ್ತ ಬರ್ರೆ ಬಾಜಿಲ್ಲ ಅಂದ ತಕ್ಷಣ ಕಾಜಿಗಾಯ ನೀರು ಬೆಚ್ಚಮ್ಮದ್ದು ಬರ್ರೆ ಆಯ್ತು ಉಂಟು ಅವೆಡ್ ಬಕ್ಕ ಇರ್ನ ಈ ಬೇರ್ ಮರ್ದಲ್ ಬೊಕ್ಕ ಕಲ್ಲಡ್ ವಿಷಯ ಪುನಪುರ ಕಲ್ಲು ಅಂದಿ ಬೊಕ್ಕ ನಮ್ಗೆ ಎಲ್ಲ ಕಲ್ಲು ಹೊರ 3 ಗಂಟೆಲ್ಲ ಹೋಗ್ಕೊಂಡು ಒಂಜಿ 2 ಗಂಟೆಲ್ಲ ಹೋಗ್ಕೊಂಡು ಏತ್ ಬಿಡ್ತು ಹೋಗ್ಕೊಂಡು ಬರ್ರೆ ಸರಿ ಈಗ ಸುರುಕಾದ್ ನಮ್ಮ ಪನ್ಪುನಂಡ ಒಂದು ಬಳ್ಳಿನ ಬಗ್ಗೆ ಪನ್ಪುನಂಡ ನಮ್ಮಲ್ಲಿ ಪಾತೆರೊಂಡು ಅಕ್ಕಸಗು ಬೋತಿನಂಚಿತ್ತಿನ ಕೊಡಿ ಮರ್ದು ಭೂಮಿಗೆ ಬೋತಿನಂಚಿತ್ತಿನ ಬೇರ್ ಮರ್ದು ಇನ್ನು ಪೂರ ತುಳುನಾಡು ಐತನೇ ನಂಚಿತ್ತಿನ ವಿಶೇಷತೆ ಪಡೆಯಲ್ಲ ಇನ್ನು ಈ ಬಳ್ಳಿಡ್ ನೆತ್ತ ಈ ಮರ್ದು ಪನ್ಪಿನಂಡ ಒಂದೇನು ಆ ಈಶ್ವರ ಬೇರು ಅಂತ ಪನ್ಪೇರು ಐತಿ ಒಂದು ಈಶ್ವರ ಬೇರು ಈಶ್ವರ ಬೇರು ಅನ್ಪನ್ನ ಈಶ್ವರ ಹೊರಟು ಬತ್ತಿನಿಗೆ ಭೂಮಿ ಮರ್ದು ಅನ್ಪಣ್ಣು ಮರ್ದದ ಅಂಶನು ದೇವರ ದಿಂಜದ ಕಡಬಿಟ್ಟು ನೆಚ್ಚಿತ್ತಿನ ಉನ್ನೆಟ್ ಉಪಯೋಗ ನೆತ್ತ ಉನ್ನೇನು ಅರೆತ್ತದು ಲಿಂಬು ರಸ ಅರೆತ್ತದು ಗಾಯಗಳ ಉಡಾಲಿಗೆ ತೊಂದ್ರೆ ವಿಷ ತುಚ್ಚಿನಂಚಿತ್ತಿನ ಗಾಯಗಳ ಉಡಾಲಗ್ಲ ಫಸ್ಟ್ ಉಡಾಲಿಗೆ ಲಿಂಬು ರಸ ಅರಿಯೋನು ಉಡಾಲಿಗೆ ಫಸ್ಟ್ ಗೆ ತೊಂದು 5 ಬಕ್ಕ ಪುನ್ನ ಗಾಯ ಪೂಜು ಅದ ಗಾಯದ ಮಿತ್ತೆ ಪೂಜನ ಗಾಯದ ಸುತ್ತ ನಗ ಇರ್ನ ಒಂಜಿ ಗೇನ್ ವಿಸ್ತರಣೆ ಪೂಜೆ ನಗ ಎಂಕಲ ಮೇಟ್ ರೋಮ ಉಂಟು ಐಟು ಹೋರ್ಲುಲ್ಲ ಅವು ಗೆತರನು ಉಲ್ಲ ಎಂಕಲಿ ಆ ವಿಷಯನು ಅಡೇಗೆ ಸಮಾಧಾನ ಮಾಡ್ತೊಂಬ ಅವು ವಿಷ ಏರ್ ದಿನಂಚಿತ್ತಿನ ವಿಷ ತಗ್ಗೋಡು ಬಂದಿತ್ತಲ್ಲ ಸುರುಕು ಒಂದು ಈಶ್ವರ ಬಳ್ಳಿ ಒಂದು ಗರುಡ ಪಾತಾಳ ಅವು ಗರುಡ ಪಾತಾಳ ಒಂದೆಂಚನೆತ್ತ ಉಪಯೋಗ ಒಂದು ರಾತ್ರಿ ಅರೆಪುಣಿ ಒಟ್ಟಿಗೆ ತನ್ನ ಮೂಜಿ ಬಗೆ ಒಂದು ಗರುಡ ಬತ್ತಲ ಬೊಕ್ಕ ಒಂಜಿ ಈಶ್ವರ ಬೇರು ಬೊಕ್ಕ ಒಂಜಿ ನರ್ವೇಶಿ ಮೂಜೆನು ಅರೆತ್ತದ ಐಕ್ ಸುತ್ತ ಲೇಪ ಮಲ್ಪುನು ಬೊಕ್ಕ ಉಡಾಲಗೊಂದು ತೆಗಿತು ಇತ್ತ ನಮ್ಮ ಕಲ್ಲದ ಬಗ್ಗೆ ಪನ್ಪುನಾಂಡ ಎಂಕುಲು ಎಲ್ಲ ಜೀವನೋಡು ಸುರುತ ಸಲದುಪ್ಪಿ ನಿಂದು ಈ ಕಲ್ಲು ಮತ್ತೆ ರಡ್ಡು ಬಗೆತ ಕಲ್ಲುಂಡು ಒಂದು ಸುರುಕಾದು ಈ ಕಲ್ಲು ಪನ್ಪಿನಂಡ ಈ ಕಲ್ಲು ದಾದ ಒಂದು ಕಲ್ಲು ಸರ್ಪೆ ಹಾಕೊಂಡ ಸರ್ಪ ಪತ್ತಾವ ಅವು ಒಂಚೂರು ಬ್ಲೇಡ್ ಕ್ರ್ಯಾಕ್ ಮಾಡ್ಕೊಂಡು ಐದು ಬಕ್ಕ ಒಂದೇನು ಐಕೊರ್ನ ಸೇರಿ ಪತ್ತವನು ಕಟ್ಟಿ ಹುಡುಗುದು ಅವು ಲಂಚನೆ ಅವು ಕಂದೋಡಿ ಕಟ ಕಡಂಬಿ ಹಾಕೊಂಡ ಒಂದು ಏನಿತ್ತ ವಿಷ ಆಯ್ತಾ ವಿಷ ನೆಕ್ ಪಿದೆ ಬತ್ತಂದು ಇದಿನ ವಿಷ ಬುಡೊಂದು ಬಂದ ನಂಗೆ ಎಂಚ ಗೊತ್ತಾಪ ತೂನಗನೆ ಗೊತ್ತಾಪುಡು ನೆತ್ತ ಬಣ್ಣದ ಬದಲಾವಣೆ ಆಪುಣ ಚೂರು ಬದಲಾವಣೆ ಬಣ್ಣಲ್ಲ ಒಂದು ಇಂಚ ತೋಜನ ಒಂಚೂರು ನೆಕ್ಲ ನೀಲಿ ಕಲರ್ ಬರ್ಕೊಂಡು ಸರ್ಪೆ ಹಾಕೊಂಡೆ ನೀಲಿ ಕಲರ್ ಬರ್ಕೊಂಡು ವೈಟ್ ಉಂಟತ್ತ ವೈಟ್ ಇಚ್ಚಿನ ನೀಲಿ ಕಲರ್ ಬರ್ಕೊಂಡು
ಐದು ಬಕ್ಕವೇನ ಇಂಕುಲು ಕೂಡ ಲಿಂಬು ರಸ ದಿಕ್ಕದು ಕೂಡ ಅವೇನು ಪೇರು ಪಾಡ್ದು ಪೇರು ಕೂಡ ಉಂಟು ಒಂದು ಪೇರಿಗೆ ಕೂಡ ಉಂಟು ಪೇರು ಕೂಡ ಇವಕ್ಕ ಇಂಕೊಲವೇನು ದಿಕ್ಕದು ಕೂಡ ಬಲಂತಾರಿ ಇಟ್ಟು ಪಾಡ್ದಿಪ್ಪ ಬಲಂತಾರಿ ಅವು ಒಂದ ಸಮಯನ ಪುಡಿ ಹಾಕೋಣ ನಮ್ಮ ಮರಳಿ ಬತ್ನಿ ಗೇದ ಬಲಂತಾರಿ ಐದು ಬಕ್ಕ ಪಾಡ್ದಿತ್ತು ಬಲಂತಾರಿ ಪಾಡ್ದಿವ ಬಲಂತಾರಿ ಪಾಡ್ದಿಪ್ಪಾರ ಒಂದು ಯಾಂದು ಕೇನ ಒಂದು ರಡ್ಡಿ ಕಲ್ಲು ಇರೆಗೆಂಚ ಸಿಕ್ಕಂಡು ಯಾನು ಆದಿವಾಸಿ ಆದಿವಾಸಿ ಆಗಲು ಪನ್ನಂಚ ಅಗಲು ಬತ್ತಿನಗಲು ತೀರಂಚನ ಬೋದಿ ಯಾನೆ ಇಂಕ ಮಣ್ಣಗೆ ಎನ್ನ ಗುರ್ಕಾಡ್ತಿಗೆ ಉಚ್ಚಾಗಿತ್ತು ಹಿಂಗ ಮೂಲು ಮಸ್ತ್ ಕಡಿದ್ರು ನಾಡಿಯಾನ ಒಲ್ಲ ಇಂಕ ಆಯ್ಜಿ ಬೊಕ್ಕ ಬೆಳ್ಳಿಗೆ ಹೋಯಾನ ಬೆಳ್ಳಿಡು ಶ್ರೀರಾಮ್ ಶೆಟ್ರ್ ಅನ್ಕೊಂಡದೂರಿ ಶೆಟ್ರು ಇತ್ತು ಪ್ರಾಯದಾರ ಆರು ಬಂಡೆ ನಾಯ್ಕರ ಗೊತ್ತುಂಡು ಹೇಗೆ ನಲ್ಪವರ ನೆನಪಸೋದು ಇರ್ ಕೊರ್ಲೆ ಬೇರೆ ಮದ್ದು ಸಮ ಆಪುಣಂದ ಆ ಕೊರಿಯರ್ ಬೇರೆ ಮದ್ದು ಇರು ಇಲ್ಲ ಸಂಬತ್ ಕೊರ್ಲೆ ಕೊರಿಯ ಕೊರಿಯ ಬೊಕ್ಕ ಗುಣಾಂಡ್ కొంచెం మన సంకల్పండి అగల పండి నాకు కేర్పారు అప్పల కొన్ని సంపండి నల్లు మస్తు డాక్టర్ ముందు పండితార పండుతో పండి అయితే ఒక షేడి మన పేరుకి లేసం అడుపు అని పండు అడుపు కోసం పోయిన కొన్ని అవి ఆర్లవే ಬೇರೆ ಮದ್ದು ಕೊರಿ ಕಡಪುಡಿ ఉన్నాను అవిడు బక్క అవిడు బక్క ನನ್ನ ಉಪ್ಪದ್ರ ಬಲ್ಲಿ నాకు ಮೂಲು 4 ಸುತ್ತಲ ಇಲ್ಲಿ ಚಂದನ್ ನಾನು ಎಂಕಲ ಜೋಕುಲು ಆದ್ಕೊಂಡೆ ಎನ್ನ ಬೇತೆ ಬತ್ತೆರಡ ಬೆರಬರೆ ಬಲ್ಲಿ ಅಂತ ಪಣ್ಣದು ಯಾನು ಒಂದೇ ನಾಡೊಂಬ ನಾ ಆದಿವಾಸಿ ನಗಡ ಇದು ಚಿಕಡಿಂಕ್ ಮಕ್ಕ ಅಗಲ್ಡ ಅವ ಪರ್ಚೇಸ್ ಮಾಡ್ತ ಏತ್ ಕೊರುಡು 6000 ಬಂಡಿರ ಫಸ್ಟ್ ರಡ್ಡು ಕಲ್ಲು 6000 ಕೊರುಡು ಅವು ಬಾಂಗಿಂಗ್ ಪುರೋಹಿತರು ಮಕ್ಕ ಅಗಲ್ಡ ಪರ್ಚೇಸ್ ಮಲ್ತು ಪಕ್ಕ 3000 ಲಾಸ್ಟ್ ಫೈನಲ್ ಮಂತ್ ಬಸ ಅವಲ ಬ್ಲಾಕ್ ಎದುರು ಕೊರ್ಪಿಜರು ಅದೇ ಅವು ಪಬ್ಲಿಕ್ ಒಲ್ಲ ಕೊರ್ಪಿಜರು ಕೊಲಾಡ ಗುಡ್ಡಿಲೆ ಸಂಬೋದು ಅಲ್ಲಾಂಡೆ ಎಂಕಲಿ ಓ ಅಂಚಲಿಸೋದು ಕೊರ್ಪಿನ ಅವಿಡ್ ಬೊಕ್ಕ ಈ ರೀತಿ ಸಾಧಾರಣ ಒಂದು ಇರ್ನ ಕೈಗೆ ಬತ್ತ 1 ವರ್ಷ ಸಾಧಾರಣ 20 ವರ್ಷಕ್ಕೆ ಜಾಸ್ತಿ ಅಲ್ಲ ಅವಿಡ್ ಬೊಕ್ಕ ಈ ಮಿತ್ತ ಉಪಯೋಗನು ಏತು ಜಂತ ಮಿತ್ತ ಮಲ್ತಾರ ಸಾಧಾರಣ 25 ಜನ ಅಂದೆ 10 ಜನ ಪನ ಇರೆಗ ಉಚ್ಚಾಗಿದನ್ ಬಂದ ಗೊತ್ತಾ ಅಂತಿನ ಎತ್ತನಲ್ಲ ಮಲ್ಪರೆ ಅಪ್ಪಣೆ ಈಗ ಉಚ್ಚಾಗಿ ನೀನ್ ಗೊತ್ತಿಪ್ಪುಜಿ ಒಂದು ಬಿಡ್ಪುಜಿ ಒಂದು ಸರ್ಪ ಅಂಡ ಒಂದೇ ಬತ್ತುನು ಒಂದು ಕಂದೋಡು ಜಾತಿ ಗಂಡ ಒಂದೇ ಬತ್ತು అయితే ಸರ್ಪಗುಂದೇನ ದೀನಂದ ನಾವು ಕುಂತುಜಿ ಅಂಚಂಡ ಅದೇ ಆವಿಡ ಬಕ್ಕ ಇರೆ ಬೇರ್ ಮರ್ದನ್ ಕೊರೊಂದು ಒಂದಿತ್ತ ಕೇಂಡ ಸರ್ಪ ಸಾತ್ಕೋತೋ ಪತ್ತರ ಕೋಸ ಪಂಡ ಒಂದು ಮಂಟ ಬೋಲ್ ಹಿಂದಿದೆ ಅಂತೆ ಲೆಕ್ಕ ಇಕ್ಕನ್ನ ಒಂದು ಪೂರಲ್ಲ ಪೂರ ಕ್ಲಾಪ್ ಬತ್ತ ಈರ್ ಪನ್ನ ಇರ್ನ ಅವಶ್ಯಕತೆಗೆ ನೆಟ ಕಾಡುಗುಡ್ಡದ ಏರಿಯಾ ಅಂಚದ ನೆಟ ಆತ ಬೇಗ ನಮಕ್ ಆರೋಗ್ಯದ ಆಸ್ಪತ್ರೆ ನಾಡೋನ್ ಪೋರೆ ಆಪುಜಿ ಆ ಕಾರಣಗಾದ ಇರ್ನ ವೈಯಕ್ತಿಕ ಉದ್ದೇಶಕ್ಕೆ ಬಂದಿಗೆ ತಂದಿತ್ತೀರ ಐಡ್ ಬಕ್ಕ ಜನಕ್ಕಲು ಬರ ಹೆಸರು ಮಾಡ್ತೀರ ಕೊರ್ರ ಹೆಸರು ಮಾಡ್ತೀರ ಐಡ್ ಬಕ್ಕ ஒரு ಏರಿಯಾಗೆ ಬಾಯ್ ತೆರಿಯೋನ್ ಬರ್ತನ ಇತ್ತ ಈರ್ ಗೆತೋನಿ ಬಕ್ಕ ಐತ ಅಗುಲು ದಾದಾನ ಇರೆಗೆ ದಾಲ ಕೊರ್ಪಿನಿ ಪನೋದ ಜನ ಐಜಿನ ದಾದಾನ ವಸ್ತು ರೂಪೋಡ ಅಗುಲಿನ ಖುಷಿಯಾದ ದಾನ ಕೊರ್ಪಿನ ಎತ್ತನ ಅದು ಯಾನ್ ಗೆತೋನು ದಾಲ ನಮ್ದು ರೂಪೋಡಾಡು ಏನ ಖುಷಿ ವಸ್ತು ರೂಪೋಡ ದಾಲ ಕೊರ್ಪುಜಿ ಯಾನ್ ಗೆತೋನಜಿ ಪನ್ಪ ದಂಗ ದಾಲ ಬಡ್ಚಿ ಪೋಲಿನ ಗುಲ ಆಂಡಲ ಅಗುಲಿಗ ಏನ ನೋಡದಿ ಒಣ್ಣತ್ತ ಏನ್ ಪಣ್ಣ ಕೋರಿಗಿರಿಯನ್ನ ಪಾಡ್ಬೇಕು ಒಂದು ಕೋರಿ ಕೊಡ್ತೀನಲ್ಲ ಐತಾನೆ ಅಂಚ ಇರು 20 ವರ್ಷದಿಂಚಿಲ ನೆತ್ತ ಸೇವೆಯನ್ನು ಮಲ್ತೊಂದೇ ಬರೋದಲ್ಲ ಮತ್ತೆ ನೆಕ್ಕತ್ತೆ ಏನ ಮೂಲವಾದಿಗಳ ಬರ್ತಾರೆ ಮೂಲವ್ಯಾಧಿಗಳ ಬರ್ತಾರೆ ಮೂಲವಾದಿ ಏನ ಪ್ಯಾರಲೈಸ್ ಅಂಡ ಅಂದ್ ಪಕ್ಷಪಾತ ಅಂತ ಸಾಧಾರಣ ಮಟ್ಟ ಸರ್ಕಾರ ಧೈರ್ಯ ಕೊಡಿ ಮಲ್ತೊಂದಿಲ್ಲ ಮಿತ ಎಂಕುಲ್ಲ ಕೇನಿದ್ ಖಾಲಿ ವಿಷಯದ ಕಲ್ಲುಂಡು ಹಿರಿಯರನ ಕಾಲುಡು ಇತ್ತನ ಪನ್ಪಿನ ಮಾತ್ರ ಕೇನೊಂದುಲ್ಲ ಬುಂಡ ಅವನ ತೂತಿನ ಎಂಕುಲು ಒಂದೇ ಸುರು ಇದು ಕೆಲವು ಜನ ಅಂದೇನ ನಂಬುಜೇರು ಪಂಡ ಅಂಚ ಇಪ್ಪು ಇತ್ತದ ಕಾಲುಡ್ಲ ಬಂದ್ ಅಂಚಿದ್ನ ಕಲಿಯರ್ದಾದ ಅನ್ಪಾರ್ ಅವು ಅಂಚನಗಳು ಆಡ್ಕೊಂಡ್ರೆ ಜನಕಾಗಲು ವಿಜ್ಞಾನಗಳು ಅಗಲ್ಡ ಪಾತ್ಯಾರ ಮಸ್ತ್ ದೇರಿನಗಳು ಪಾತ್ಯಾರ ಕಾಲೇಜ್ ಜನಕಾಗಲು ಬಂದ್ತಾರೆ ಸಮುದ್ರಡು ಇತ್ತೆ ಆಳ ಉಂಡ ಸಮುದ್ರ ಆಳ ಪಶ್ನೆ ಇತ್ತು ಆಕಾಶ ನೀರಂತ ಅಂದಾಜಿನ ಕೈತಲ ಪನೋಲಿ ಬಂಡ ಅದೇ ಅಂಚ ಒಂದು ಮಸ್ತ್ ವರ್ಷೋಡ್ದಿಂಚಿ ಇರ್ ಉಪಯೋಗ ಮಲ್ತೊಂದಿಪ್ಪನ ಕಂದೊಡಿ ಬಕ್ಕ ಕಡಂಬಲಾಗ ಪಾಡ್ನಂಚಿತ್ತಿನ ಕಲ್ಲ ಅದೇ ಒಂದು ಸರ್ಪನ ಕಲ್ಲು ತೂನಲ ಸರ್ಪಲ ಕಣ್ಣಿ ಕಣ್ಣಿ ನಂದು ತೂನಗಲ ಅಂಚನೆ ಉಂಡು
ಮನುಷ್ಯಗ್ ದಿನ ಪೋಯ್ಲಕ್ಕನೆ ಹೊಸ ಹೊಸ ಅನುಭವ ಆವಡ್ಗೆ ಬೊಕ್ಕ ಅವನ್ನೇ ಬರ್ಪುಂಗೆ ಅಂಚ ಅದು ಎಂಕುಲ್ಲ ಎಂಕಲ್ನ ಮೋಸ್ಟ್ಲಿ ಎಂಕಲ್ನ ಹೆಚ್ಚಾದ ಚಾನಲ್ ದಾಗುಲ್ಲ ತೂತು ಜರದಾನೆ ಇರ್ಲ ಹೆಚ್ಚಾದ ಅಂಚ ಅದು ಎಂಕಲೆಗ್ಲ ಒಂದೊಂದು ಹೊಸ ಅನುಭವ ಎಂಕಲ್ನ ಚಾನಲ್ ತೂಪಿನಗರೆಗ್ಲ ಒಂದೊಂದು ಹೊಸ ಅನುಭವ ಅಂಚ ಅದು ನೆತ್ತ ಬಗ್ಗೆ ಈತ ಬರ್ತು ಮಾಹಿತಿ ಕೊರೊಂದು ಇಂಚಿತ್ತಿನ ಕಲ್ಲು ನಲ್ಲ ಉಂಡು ಈ ಕಲ್ಲದ ಉಪಯೋಗ ಇನಿಕ್ಲ ಅವನ್ನೊಂದು ನಿಜಾಂಡ ಒಂದು ಎಂಚ ಗೊತ್ತಂಡೆ ನಿಗುಲು ಹುಚ್ಚು ಅಜ್ಞಾನಗೆ ಫೋನ್ ಮಲ್ಪ ಅದಗ ನಿಗುಲು ಫೋಟೋಗೆ ಪಡಾಯ್ತು ಅದೇ ಅವು ಪತ್ತನ ಹೋಯ್ತು ಪತ್ತು ನಂದತ ಜೂರೋಡು ಈ ಜೂರೋಡು ಪತ್ತು ನೊಂಜಿ ಅಪ್ಪ ಒಂದು ಪತ್ತು ನೊಂಜಿ ಕೊರ್ಲು ತೂಡಾಯ್ತು ಅವು ಬಸ್ ಜನ ತೆರಿಯನ್ನಗಲಿಗೆ ಅವನಿ ತೆರಿಯನಂಚಿತ್ತಿನ ವಿಷಯ ನೆತ್ತ ಬಗ್ಗೆ ಎಂಕಲ್ ಈತ್ ಹೊರ್ತು ಮಾಹಿತಿ ಕೊರ್ನೇಕ್ ಇರೆಗ್ ಎಂಕಲ್ನ ಚಾನಲ್ದ ಪರವಾದ ಉಡಲ್ ದಿಂಜಿನ ಸೊಲ್ಮೆ ಸಂದಾಯ್ತ ಮಲ್ತಂದು ಇರ್ನ ನನದುಮ್ಮದ ಈ ನಿಟ್ಟದ ಚಾಕ್ರಿ ಇಲ್ಲ ನನ್ನತ್ ಎಡ್ಡೆಡ್ ಆವಡ್ ಬಂದು ಎಂಕುಲ ಅಪೇಕ್ಷೆ ಮಲ್ಪ